Mic check. Welcome back to Again back in English. ಅಂಟಿದಾಲೆ ಜಗಲೆ ಖುಷಿಯಾಣೆ ಅಂಕಲೆ ಖುಷಿಯಾಣೆ 1 kg. Thank you. ಎಂತ ಇದೆ? ಎಷ್ಟು kg ರೀ? 1 kg. 1 kg. 1 kg. ಅಯ್ಯೋ ದೇವರೇ. ಒಂದು ಹೆಚ್ಚು ಗೊತ್ತಿರಿ ಅಜ್ಜಿಗೆ ಆದಿ ತಿಂಗಳು ಹೊರಬಿಟ್ಟದು ಪುಲ್ಲಿ ಮೂಜಿ ತಿಂಗಳು ಹೊರಬಿಟ್ಟದು. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಟರ್ಬಾಕ್ಸ್ ಪೂರಕುಲ್ಲ. ಸೊ ನೀ ಕೂಡ ನಮ್ಮ ಹಾವಂಜೆ ಬೈದ ನಮ್ಮ ಮಾಮನ ಇಲ್ಲಾಗ ಸ್ಪೆಷಲ್ ನಮ್ಮ ಈ ಎಪಿಸೋಡ್ಗು ಹಾವಂಜೆಗಳ ದಾದನ ಭಯಂಕರ ಲಿಂಕ್ ಉಂಟು ಕನೆಕ್ಷನ್ ಉಂಟು ದಪ್ಪನ ಅಂಚಿನ ಪೊರ್ಲ ಬರೋದು ವಿಡಿಯೋಲ. ಸೊ ಎಡ್ಡೆ ಡಿಶ್ಲ ಮಾತೊಂದಿರು. ಸೊ ತಿನ್ನರ್ಲಿಗೆಲ್ಲ ತೋರ ಖುಷಿ ಅಂಚಿನ ತಿನ್ನಲಿಕ್ಕೆ ಖುಷಿ ಆದೊಂದು ಒಂದು ಎಡ್ಡೆ ಜಾಗಡು ಒಂದು ಎಡ್ಡೆ ಐಟಮ್ ಎಡ್ಡೆ ಜನ ಮಲ್ತಂಡ ಅವು ಭಾರಿ ರುಚಿ ಆದಿ ರುಚಿ ಕುರಲ್ ಜಾಸ್ತಿ ಲೈಕ್ ನಮ್ಮ ಮಾಮಿ ಸಾಕ್ಷಿ. ಸೊ ಮಾಮಿ ಸೊ ದಾದಾ ಅಂಡಲ ನಮ್ಮ ಸಬ್ಸ್ಕ್ರೈಬರ್ನಾಗಲಿ ಪಂಡ್ರೆ ಪಂಟ್ರಿದಾಲೆ ಜಗಲೆ ಖುಷಿಯಾಣೆ ಅಂಕಲೆ ಖುಷಿಯಾಣೆ ಅಗಲ ಖುಷಿ ಅಣ್ಣ ನಮಗೆ ಖುಷಿ. ಸೊ ಲೈಕ್ ಐಟಮ್ ಮಲ್ಪ್ಲೆ ಲೈಕ್ ತಿನ್ಲೆ ಖುಷಿ ಟಿಪ್ಲೆ ಓಕೆ ಇನ್ನು ದಾದ ಮಲ್ತಂದ್ಲರ್ ಇನಿ ಉರ್ಪೆಲ್ಲರಿತ ಗಟ್ಟಿ ಐಕ್ ಇಟ್ಟಿದ ಸಾರ್ಲ ಉಂಡು ತಿನ್ಕಂದ್ ಮಲ್ದ ಇಟಿ ಉರ್ಪೆಲ್ಲರಿ 4-5 ಗಂಟೆ ನನ್ನೆ ತೀವೋಡು ಗಟ್ಟಿ ವೈಟ್ ನಾವು ಬಾರದೆ ರೇಟ್ ನನ್ನೆ ತೀತ್ ಕಡೆ ಓಡು ಈ ಉರ್ಪೆಲ್ಲರಿತ ಗಟ್ಟಿ ಬಂಡಾರತ ಅವು ಅರಿ ಆಕ್ಚುಲಿ ಇದು ನಮ್ಮ ಉರ್ಪೆಲ್ಲರಿ ಉಣ್ಪುನ ನಮ್ಮ ಇನ್ನ ಡೈಲಿ ಉಣಸಿನ ಅಂದ್ ಓಕೆ. ಸೊ ಒಂದು ಮಸ್ ಈ ತುಳುನಾಡು ಈ ಗಟ್ಟಿ ಪೂರ ಎಲ್ಲ ಮಲ್ಪೇರು ಉರ್ಪೆಲ್ಲರಿ ಓಕೆ ಮಲ್ಪೇರು ಸಂಚಂಡ ಪೋಯಾ ರೆಡಿಯಾ ರೆಡಿ ಐಕ್ ಬೋಡ ಪಿನಪರ ಐಟಮ್ ರೆಡಿ ಉಂಟಾ ಓಕೆ. ಅರಿ ಕಡೆದು ತಾರಾಯಿ ಪಿರೆ ಪಾಡ್ದು ಬೇರೆ ದಿನ ಸೈ ಬೇರೆ ದಿನ ಸಿಂಪಲ್ ತುಳುನಾಡ್ದ ಫಾಸ್ಟ್ ಫುಡ್ ಅರ್ಧ ಗಂಟೆ ಬೇಯ್ಪುಂಡು ಅದಂటే ಬೇಪುಂಡ ದುಮ್ಮದ ಟ್ರೆಡಿಷನಲ್ ಡಿಶ್ ನಮ್ಮ ಗಟ್ಟಿ ಭಾರತೀಯದ ಗಟ್ಟಿ ಎಂಗ್ಲು ಪೂರ ಅವನೇ ತಿಂದ ಮಲ್ಲ ಇಪ್ಪುಂಡು ಬಣ್ಣ ಗುಜ್ಜದ ಗಟ್ಟಿ ಅನ್ಪೇರು ಭಾರತೀಯದ ಅನ್ಪೇರು ಬೊಕ ಕುಡಂಜಿ ತೆಕ್ಕಿದ್ದಾರೆ ಗುಜ್ಜದ ಗಟ್ಟಿ ಗುಜ್ಜದ ಗಟ್ಟಿ ಮೆಜಬೆದ ಟೈಪ್ ಒಂದು ಪೊಟ್ಟು ಗಟ್ಟಿದೆ ಒಂದು ಪೊಟ್ಟು ಗಟ್ಟಿ ತಾರಾಯಿ ಪಾಂಡ ಪೊಟ್ಟ ಪೂಜಾವು ತಾಯಿ ಪೊಟ್ಟು ತಾರಾಯಿ ಪಾಡ್ಜಿಡ ಪೊಟ್ಟು ಗಟ್ಟಿ ತಾರಾಯಿ ಪಾಂಡ ಪೊಟ್ಟ ಬೆಲ್ಲ ಬಣ್ಣ ತೀಪೆ ಗಟ್ಟಿ. ಸೊ ಈ ವಿಡಿಯೋ ಅಂತೂ 80s 90s ಡೇರ್ ಪುಟ್ಟದಿರ್ತದೆ. ಸೊ ಅಗಲೇ ಮಸ್ತ್ ಇಷ್ಟ ನಮ್ಮ ದುಂಬತ್ತೆ ಎಲ್ಲ ಇಲ್ಲಾಡು ಒಯ್ಕ ದೀಪಾವಳಿ ಒಂದು ಬರ್ತದೆ ಗಟ್ಟಿ ಮದ ದೀಪಾವಳಿ ಅರ್ಸಿನೆಲ್ಲ ತಗೊಂಡು ಮಂಜಲ್ ಅವಲಪ್ಪನ ಆಕ್ಚುಲಿ ಬೇತೆ ಟೈಪ್ ದ ಗಟ್ಟಿ ಉಂಡು ಈ ಗಟ್ಟಿಗ್ಲ ನಮ್ಮ ತುಳುನಾಡು ಸಂಸ್ಕೃತಿಗ್ಲ ಮಸ್ತ್ ಒಂಜಿ ಅಟ್ಯಾಚ್ಮೆಂಟ್ ಪೂರೈಕ್ಲ ಅವೇ ತೂಕ ಮಸ್ತ್ ಯಾಲ ಮಸ್ತ್ ಸಮಯ ಗಟ್ಟಿ ತಿನ್ನಂದೆ ಲಾಸ್ಟ್ ತಿಂತೀನಿ ದೀಪಾವಳಿ ಅವಳ ನಮ್ಮ ಭಾರತದ ಗಟ್ಟಿ ಹತ್ತೋ ತಿಂತೀನಿ ನಾನು ನಮ್ಮ ಅರ್ಶಿನ ಗಟ್ಟಿ ಮಂಜಲ್ ಇರುತ್ತೆ. ಸೊ ಈ ಸತಿ ನಮ್ಮ ಅಮ್ಮನಗೈತ ಗಟ್ಟಿ ಎಂಚಾಪುಣೊಂದು ಟೇಸ್ಟ್ ಮಲ್ಪಗ ಅಂಚಿನ ಎಣ್ಣೆಗಳಿಗೆ ಎಂಚ ಮಲ್ಪುಣೊಂದು ಪಂದುಗೊರ್ಪ ಬಲೆ ಪೊಯ್ ಓಕೆ. ಲೊಕೇಶನ್ ಶಿಫ್ಟ್ ಓಕೆ. ಇದು ಉರ್ಪೆಲ್ಲರಿತ ಗಟ್ಟಿ ಮಲ್ಪೆರೆಗ್ ಅರಿನ್ ಒಂಜಿ 3-4 ಗಂಟೆ ನಾನೇ ತೀತಾರ ಒಂಜಿ ಈತೆ ಏತ ಅರಿನ್ ನಾನೇ ತೀತಾರ ಒಂದ್ ಸೇರ್ ಪಂಡ 1 kg ಐಡಿ ಏತ್ ಜನಕ್ಕೆ ಗಟ್ಟಿ ಮಲ್ಪಲಿ ಒಂಜಿ 7 ಮಂದಿ ತಿನ್ನೋಲಿ 7 ಜನ ತಿನ್ನೋಲಿ ಕಾಂಡದ ಚಾಕ ಗಟ್ಟಿ ತಿನ್ನೋಲಿ ಗಟ್ಟಿ ತಿನ್ನೋಲಿ. ಓಕೆ. ಇತ್ತೆ ಅರಿನ್ ಕಡೆ ಉನ್ನ ಟೈಮ್ ಓಕೆ ಪಾಡೋರ ಚಂಡ ಓಕೆ. बढ़िया कटवा दे छोटे
ಉರ್ಪೆಲ್ಲರಿತ ಗಟ್ಟಿ ದಿಕ್ಕೇಳು ಮಲ್ತೊಂದುಲ್ಲ ಇತ್ತೆ ಉರ್ಪೆಲ್ಲರಿತ ಅವೇನು ಏತು ಪೊಡ್ತೊಡ್ದು ಮಾರಿ ನನೆತಿ 4-5 ಗಂಟೆ ದುಮ್ಮು ನನೆತಿ ಓಡು ಹಾ ನನೆತಿ ಬಕ್ಕ ಬೊದ್ಲು ಮಲ್ತು ದಿಕ್ಕದು ಕಡೆ ಓಡು 4 ಗಂಟೆ ಯಾವ 4 ಗಂಟೆ ದುಮ್ಮದಾಗಲು ಕಾಡೆ ಗಟ್ಟಿ ಮಲ್ಪನಾಡ ರಾತ್ರಿ ರಾತ್ರಿ ನನೆ ದಿಪ್ಪೇರು ಜಾಸ್ತಿ ನನೆ ದಿನಲ್ ದಾಲ ಪ್ರಾಬ್ಲಮ್ ದಾಲ ಪ್ರಾಬ್ಲಮ್ ದಾಲ ಇದೆ ಓಕೆ ಇತ್ತೆ ಇರ ನನೆ ತೀತಾರೆ ಅವೇನು ಕಡೆದು ರೆಡಿ ಮಲ್ದಾರ ಇತ್ತೆ ಅವು ತೊಂದರೆ ದಿವರೆಗ ತೊಂದರೆಗಿನ ನೀರು ಪಡ್ದಾರ ಅಂದೆ ಓಕೆ ಅವು ಏತ್ ಪಡ್ದು ಬೆಚ್ಚವಡು ಅವು ಪೆಚ್ಚ ಅವಡು ಸೆಕೆ ಬತ್ತಿಗತಿ ಗೊತ್ತಾಪು ನಿಂಗಲೆ ಪಕ್ಕ ಅಡ್ಡೆ ಬೇರೆದಿ ಬೊಕ್ಕ ಅಡ್ಡಿದೀವಿ ಓಕೆ ಸೊ ಈ ಗಟ್ಟಿ ಬೇರೆ ದಿವೋಡು ದುಂಬು ಆ ತೊಂದರೆ ಏನೊಂಡು ಆ ತೊಂದರೆಗೆ ನೀರು ಪಾಡ್ದು ನೀರು ಬೆಚ್ಚದಿವೋಡು ನೀರು ಸರಿ ಬೆಚ್ಚಾಯಿ ಬೊಕ್ಕ ಅವು ಗಟ್ಟಿ ಮಲ್ಪೆರೆ ಸೊ ಇತ್ತೆ ಫಸ್ಟ್ ಸ್ಟೆಪ್ ತೊಂದರೆ ದೀಕನ ಬೆಚ್ಚ ಅವಡು ಇತ್ತೆ ಅರಿನ ನಮ್ಮ ಕಲ್ಲಡ್ ಕಡೆ ನನಗೆ ತೂಯರು ಇತ್ತೆ ಕಡೆದು ಅರೆ ಬಂದ ರೆಡಿ ಆಗ್ತದೆ ಅಂಚೆನೆ ತಾರಾಯಿ ಪಿರಿಯದ್ಲ ರೆಡಿ ಉಂಡು ಇತ್ತೆ ಅವು ಇರೇಕ್ ಪತ್ತೋಡು ದುಂಬು ಎರೆ ಉಚ್ಚೋಡು ಲಾಯ್ಕ್ ಒಂದು వచ్చೋಡದ ಅದು ಒಂದು ಕೊಡೀರೇನೆ ಬುಡ ಲಾಯ್ಕ್ ಆಪುನ ಕೊಡೀರೆ ಅಂತಂದ ಓಕೆ ಕಡೆ ಮಾಡ್ಚೆನಾಗ ಉಡೇದು ಪೋಪುಂಡು ಹಾಂ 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 ಇರೆ ದಿಕ್ಕದಿ ಲಕ್ಕೊಂಡು ಓಕಿತ್ತೆ ಬಂದವನು ಪತ್ತಾರೆಗ ಓಕೆ ಒಂಜಿ ಕೆ ಜಿ ದಾರಿಟ್ಟು ಒಂಜಿ ಏತ್ತು ಗಟ್ಟಿ ಅವು ಐನಾಜಿ ಗಟ್ಟಿ ಓಕೆ ಒಂಜಿ ಇರತ್ತ ಗಟ್ಟಿ ನೀರು ಜನ ತಿನ್ನೋಲಿ ಒಂಜಿ ಲಾಯ್ಕ್ ತಿನ್ಪಿನಾಗ ಒಂಜಿ ಗೋಡ್ ಹೊಡಿಯಕ್ಕೆ ದುಮ್ಮದ ಕಾಲಡು ಒಂಜಿ ಇರತ್ತ ಗಟ್ಟಿ ಒರಿ ತಿನ್ನೋಯ್ತಾನೆ ಅಂದತ್ತ ಓಕೆ ಸೊ ಇತ್ತೆ ಆ ಬಾರದಿರಕ್ಕೆ ಆ ಬಂದವನು ಲಾಯ್ಕ್ ಮಲ್ತದ ಅವೇನು ತೇರ್ತದೆ ಐತ ಮಿತ್ತು ತಾರಾಯಿ ಅವೇನು ಲಾಯ್ಕ್ ಮಲ್ತದೆ ಐತ ಮಿತ್ತು ಪಾಡ್ದು ಫುಲ್ ಕಂಪ್ಲೀಟ್ ಸ್ಪ್ರೆಡ್ ಅವಡದ ಸೊ ಒಂದು ನಿಗಲ್ ಇಲ್ಲಡ್ ಟ್ರೈ ಮಲ್ಪೋರ್ಡ ಒಂಜಿ ಗಡಿ ತಾರೆ ಎಕ್ಸ್ಟ್ರಾ ಪೆರೆಲೆ ದಯಪಡ್ಡ ಮಾತೆ ಇಲ್ಲಡ್ಲ ತಾರೆ ತಿನ್ಪಿನಾಗ ಲಿಪ್ಪುವೆರೆ ಅವು ಪೆರೆಯವನಗ ಅಥವಾ ಪತ್ತವನಗ ಸೊ ಸುಮಾರು ಒಂಜಿ ಗಡಿ ತಾರೆ ಇದ್ದ ತಿಂಡ್ರೆಗೆ ಬೋಡು ಅತ ಅನ್ನೆಲ್ಲ ಕೆಪ್ಪು ಜೇರ್ಪೂರ ಯಾನ್ ದಾಲ ತಿಂತಜಿ ಉಜ್ಜಿಲ್ಲ ಹಾಂ ಪಡ್ಲೆ ಲಾಸ್ಟ್ ಆಲ್ಮೋಸ್ಟ್ ಒಂಜಿ 2-3 4 ಐನ್ ಗಟ್ಟಿ ದುಂಬುದ ಕಾಲಡು ಒಂಜಿ ಗಟ್ಟಿ ಒರಿ ತಿನ್ನೋಯ್ತರಿಗೆ ಇತ್ತೆ ಎನ್ನ ಲೆಕ್ಕೊಂಡು 1-3 ಜನ ತಿನ್ಪೇರ ಸದಾಗಲಿ ಜಪ್ಪು ಜನ ತೊಂದು ಪುರ ನಿಕ್ ಮಾತ್ರ ಪೂಜೆ ಕಡೆ ಮೋಯ್ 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 ತಿನ್ ಪೂಜೆ ಕಡೆ ಭಾರಿ ಇಷ್ಟ ಒಂದರ ಕಡೆ ಬಂಗಾಪುನ ಉದಾಸನ ಅಷ್ಟೇ ಎಂಕ್ಲ ಎಡ್ಡೆ ಹಾಪುಂಡು ನಾವು ಈಗ ಪಾಡ್ದು ತಿಂದ್ರಾಗಿರಿ ದಿನ 8 ಸಾರು ಮಲ್ತನ ಹಾಪುಂಡು ಈರು ವಾರ ಪೊಟ್ಟು ಗಟ್ಟಿ ಕೊಡ್ಪಾರು ಅಂಚವು ತಿಂದ್ರೆ ಹಾಪುಜಿ ನಿಜ ಒಂದೊಂಚೂರು ಎಕ್ಸ್ಟ್ರಾ ಅಣ್ಣ ಅಂದು ವರ್ಷ ಸೊ ಇತ್ತೆ ತುಯ್ಯರು ಬಾರದೇರಕ್ಕೆ ಆ ಬಂದನ್ನು ಲಾಯ್ಕ್ ಮಲ್ತು ಪತ್ತದು ಐತ ಮಿತ್ ತಾರಾಯಿ ಪಾಡ್ದು ಅವೇನು ಮಾಮಿ ಬಾರಿ ಶೋಕ್ ಮಲ್ತದು ಫೋಲ್ಡ್ ಮಲ್ತೇರು ಇತ್ತೆ ಆಲ್ರೆಡಿ ತೊಂದರೊಡಿನ ನೀರು ದೀತ ಅವು ಎಡ್ಡೆ ಬೆಚ್ಚಾತನು ಇತ್ತಾವಿಟ್ಟು ಗಟ್ಟಿ ದೀದು ಬೇರೆ ದೀಪಿನ್ ಓಕೆ ಅವ್ನು ಏತ್ ಪಡ್ತು ಬೇಯೋಡು ಅರ್ಧ ಗಂಟೆ ಬೇಯ್ತದ ಗಟ್ಟಿ ರೆಡಿ ಸೊ ಅಂಚಡ ನನ್ನ ಲೈಟ್ ಟೈಮ್ ಲೈಟ್ ಮುಡ್ಚಿ ಸುದೀಕನಾ ಓಕೆ
ಆಲ್ಮೋಸ್ಟ್ ಒಂಜಿ ಅರ್ಧ ಗಂಟೆ ಅಂಡ ಬೇಯರದು ಇದು ಅರ್ಧ 40 ನಿಮಿಷ ಒಂದು 3/4 ಗಂಟೆ ಅದಾ ಸೊ 3/4 ಗಂಟೆ ಆಲ್ರೆಡಿ ನೀರು ಬೆಚ್ಚದಿತ್ತು ಕೂಡ ನೀರು ಬೆಚ್ಚ ಏನಕ್ಕೆ ಗಟ್ಟಿದ್ದು ಇದು ಒಂದು ಆಲ್ಮೋಸ್ಟ್ ಒಂದು 3/4 ಗಂಟೆ ಬೇಯ್ತದೆ ಈಸ ಬೇಯ್ತಿಪ್ಪ ಗಟ್ಟಿ ಯಾವ್ದಾ ಒಂದು 3/4 ಗಂಟೆ ಬೇಯ್ತಾನೆ ಯಾವ ಸೊ ಈತ ಗ್ಯಾಸ್ ಎಲ್ಲ ಮಲ್ಪೇರಡ ಅರ್ಧ ಗಂಟೆ ಯಾವ ಒಂದು ನಮ್ಮ ದಿಕ್ಕೇಳಿ ಮಲ್ಪೇರಬಹುದು ಅಂತೆ ಜಾಸ್ತಿ ಬೋದು ಓಕೆ ಈ ಟೆನ್ಷನ್ ಅದನ್ನ ತುಕನ ಬೇಯ್ತಾನೆ ಅಂದೆ ಓಕೆ ಎಸ್ ನಮ್ಮ ಭಾರತದ ಗಟ್ಟಿ ರೆಡಿ ಆತಂಡು ಅಂಚನೆಕ್ ಎಟ್ಟಿ ಸಾರ್ಲು ಉಂಡು ಎಟ್ಟಿಗಸಿ ಬಣ್ಣ ಕೊಕೊನಟ್ ಪ್ರಾನ್ಸ್ ಕೊಕೊನಟ್ ಕರಿ ಉಂಡು ಅದು ಪಾರ್ದು ಮಸ್ತ್ ಮನೆ ಗಟ್ಟಿದಂದೆ ಅಮ್ಮ ಅಂಚ ಆಕ್ಚುಲಿ ಹೆಂಗ್ ಗಟ್ಟಿ ಬಂಡ ಅದು ಇಷ್ಟ ಆಯ್ತು ಆಂಡ ಐಕ್ ಕೊಟ್ಟು ಮುರ್ಕರೆಗೆ ಏನಲ್ಲ ಇತ್ತಂದ ಹೆಂಗ್ ಇಷ್ಟ ಆಯ್ತು ಎಟ್ಟಿ ಸಾರು ಉಂಡಿನಿ ಬಾರಿ ಬಂಗದ ಬ್ಯಾಲಿನ ಬಂಡ ಇಂಚಪುರ ಮಲ್ತದು ನೀವು ಕ್ಯಾಮರಾ ಸೆಟ್ ಮಲ್ಪೇರಿ ಟೈಮ್ಗೆ ತಂಬರತ್ತ ಅವೇ ಆಕ್ಚುಲಿ ಬಂಗ ಹಾಪಿನಿ ಸೊ ಫಸ್ಟ್ ಬೈಟ್ ಭಾರತದ ಗಟ್ಟಿಲ್ಲ ಎಟ್ಟಿ ಸಾರ್ಲ ವಾ ಕೊಡಕ್ಕೇನ ಅದಿಟ್ಟು ಸಾರು ಭಾರಿ ಚೊಕತ್ತ ನಮ್ಮ ಆಫ್ಟರ್ ಲಾಂಗ್ ಟೈಮ್ ಗಟ್ಟಿದೆ ಒಂದಿಲ್ಲ ಆ್ಯಕ್ಚುಲಿ ಅಡ್ಡೆ ಕಾಂಬಿನೇಷನ್ ಒಂದು ನಮ್ಮ ಆ್ಯಪಲ್ ಎಟ್ಟಿ ಸಾರು ಇಡ್ಲಿ ಬೊಕ್ಕ ಏನ ದೋಸೆ ಕೋರಿ ಸಾರು ಮತ್ತೆ ಅದೇ ಕೋರಿ ಸುಕ್ಕ ಓ ಮತ್ತೆ ಡಬ್ನಿಕ್ ಪೂರ ಅಡ್ಡೆ ಇಡ್ಲಿ ದೋಸೆ ಊಲ ಅಡ್ಡೆ ಕಾಂಬಿನೇಷನ್ ಆ್ಯಕ್ಚುಲಿ ಎಟ್ಟಿ ಆ್ಯಕ್ಚುಲಿ ಸಾರ ಇದೊಂದು ರುಚಿಯೇ ಬೇತದ ಸೊ ಮಸ್ತ್ ಥ್ಯಾಂಕ್ಸ್ ಟು ಇಯರ್ ಒಂದು ನಮ್ಮ ದುಮ್ಮದ ಟ್ರೆಡಿಷನ್ ಡಿಶ್ ಒಂದು ನಮ್ಮ ಭಾರತದ ಗಟ್ಟಿ ಮಸ್ತ್ ಟೈಮ್ದ ಗಟ್ಟಿ ಉಂಡು ನನ್ನ ಮಲ್ಪೋವೇನು ಭುಜದ ಗಟ್ಟಿ ಉಂಡು ಓಮದ ಗಟ್ಟಿ ಉಂಡು ಭುಜದ ಗಟ್ಟಿ ಉಂಡು ಹಸಿನೆಲ್ಲದ ಗಟ್ಟಿ ಉಂಡು ಮಂಜಲ್ ಇರುತ್ತಾ ಇಟ್ಲ ಮಲ್ಪಲ್ಲಿ ಗಟ್ಟಿ ಒಂಜಿ ಇರತ್ತ ಒಂದು ಭಾರತದ ಟೇಸ್ಟ್ ಅರ್ಸಿನ ಇರತ್ತ ಮತ್ತೆ ಕೂಡ ಜಾಸ್ತಿ ಟೇಸ್ಟ್ ಉಂಟಂತೆ ಆ್ಯಕ್ಚುಲಿ ಇರೇರ್ದು ಒಂಜಿ ಟೇಸ್ಟ್ ಬರ್ಬೇಕು ಪರಿಮಳ ಸೊ ನಿಖಲೆಗಳೊಂದು ರೆಸಿಪಿ ಬರುತ್ತಿಂದ ನೆಟ್ಟು ತೂದು ಮಲ್ಪೊಲಿ ಜನ ನಮ್ಮ ಕೊಡಿನ ಚಾನಲ್ ಉಂಡು ರೂರಲ್ ರೆಸಿಪೀಸ್ ಬಂದು ಸೊ ಐಟಮ್ ಪ್ರಾಪರ್ ಏತ್ ದಾದ ಮತ್ತು ಪೌಡರ್ ಐಟಮ್ ಪಾಡೊಂದು ಐಟ್ ಪಾಡ್ದುಪ್ಪುವ ಸೊ ಅವತ್ತು ಡಿಸ್ಪ್ಲೇ ಬರೋದು ಐತೆ ಐ ಡಿ ಇದರಿಂದ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ದುಪ್ಪುವೆ ನಮ್ಮ ರೂರಲ್ ರೆಸಿಪೀಸ್ ಬೈ ಶಟರ್ಬಾಕ್ಸ್ ಫಿಲ್ಮ್ಸ್ ಒಂದು ಸರ್ಚ್ ಕೊಟ್ಟು ಬರ್ಪು ನಿಖಲೆಗೆ ಆಮೇಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಮ್ಮ ಚಾನಲ್ ಸೊ ನೆನಪಿಡು ರೆಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಒಂದು ಮಿನಿನಿಗಳಿಲ್ಲ ಟ್ರೈ ಮಾಡ್ತಾಡ ಏನು ಚಾನ್ ಬಂದದು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡಲೆ ನನ್ನ ಕಾಪಾಡ ಬಜ್ಜಿ ಒಂದು ತಿನ್ನೋಡುತ್ತೆ ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಜಾಸ್ತಿ ಬನ ನಾನು ಪಂಡ ತಿನ್ನಿ ಸೂಪರ್ ಇನ್ನು ಪೂರ ಐಟಮ್ ಸೂಪರ್ ಸೂಪರ್ನೇ ಒಂಜಿ ಇಲ್ಲ ಮಲ್ತ ತಿನ್ನೆ ಇನ್ನೇನು ಗೊತ್ತಾಜಿದ ಇದೇ ಫೋನ್ ಮಲ್ಪಡತ್ತಾ ಪೂರ ಜನ ಗೊತ್ತಿಪ್ಪುಂಡು ಒಂದು ವಿಡಿಯೋ ಮೂಲ ಎಂಡ್ ಮಲ್ಪುಗ ನೆಕ್ಸ್ಟ್ ವಿಡಿಯೋದಕ್ಕೆ ಅಂಡ್ ಮೊಬೈಲ್ ಟೇಕ್ ಕೇರ್ ಸಿ ಆ್ಯಂಡ್ ಸ್ಟೇ ಸೇಫ್ ಸಬ್ಸ್ಕ್ರೈಬ್ ಬನ್ನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟೇಕ್ ದಿಸ್ ಕೇರ್ ಬನ್ನಿ ಟೇಕ್ ದಿಸ್ ಕೇರ್ ಓಕೆ ಬಾಯ್